Hi ಬೊಕ ಮಾತೆರೆಗ್ಲ ಸೊಲ್ಮೆಲು. ನಿಕುಲು ತೂವೊಂದುಲ್ಲರ್ ವಿಜಯ ಲಾಕ್ಸ್ ಬೆದ್ರ. ಎಂಚ ಆಪುಂಡು ವಿಡಿಯೋ ಮಾತೆರೆಗ್ಲ ಇಷ್ಟ ಆಪುಂಡೆ? ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜೆರ್ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ ಇನಿ ಯಾನ್ ಅಡಿಗೆದ ಹೆಚ್ಚ ತೋಜಾವೊಂದಿಜ್ಜಿ. ಇನಿ ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಕೊರ್ಕಂದುಲ್ಲೆ, ಒಂಜಿ ಮರ್ದ್ ಪನ್ಕಂದುಲ್ಲೆ. ಹೌದಾದ ತೂಕತೆ. ಉಂದು ಗೊತ್ತುಂಡೆ, ಉಂದು ತಾರಾಯಿದ ತಿಪ್ಪಿ. ಯಾನೊಂಜಿ ಪೊಣ್ಣು ತಿಪ್ಪಿನ ದೆತೊಂದೆ. ಉಂದು ತೂಲೆ ಒಂಜಿ ತಿಪ್ಪಿ ಮಲ್ಲ. ಉಂದೆನ್ ನಮ ಪೊಡಿ ಮಲ್ಪೊಡು. ಪೊಡಿ ಮಲ್ತುದು ತುಂಡು ತುಂಡು ಮಲ್ತುದು ಅವೆನ್ ನಮ ಒಂತೆ ನೀರುಡು ಪಾಡ್ದು ಬೇಯ್ಪಾವೊಡು. ಅವು ದಾಯೆ ಗೊತ್ತುಂಡ ನಿಕ್ಲೆಗ್? ಈ ಮಸ್ತ್ ಜನ ಪನ್ನಗ ಇತ್ತೆ ಜಾಸ್ತಿ ತೂಲೆ ಮಾತೆರೆಗ್ಲ ಕೂಲಿ ಬೇನೆ ಆಪುಂಡು. ದಾದ ಮಲ್ಪುನಪ್ಪ ದಾದ ಮಲ್ಪುನಪ್ಪ ಗೊತ್ತಾಪುಜಿ. ಅಪಗ ಇಂಗ್ ದೀಪೆರ್, ಉಪ್ಪು ದೀಪೆರ್, ಬೊಳ್ಳುಳ್ಳಿ ದೀಪೆರ್, ಬೊಕ್ಕ ಮಾತ್ರೆ ತಿನ್ಪೆರ್, ಮಾತ ಮಲ್ಪೆರ್. ಈ ಮಾತ್ರೆ ಮಾತ ತಿನ್ಪಿನೆಟ್ ಮಸ್ತ್ ಎಫೆಕ್ಟ್ ಉಪ್ಪುಂಡು. ಮಸ್ತ್ ಸರ್ತಿ ಮಾತ್ರೆ ಪೂರ ತಿಂದುಂಡ ನಂಗೆ ಕಿಡ್ನಿಗ್ ಐಟ್ನೆ ಕಿಡ್ನಿಗ್ ಮಾತ ಎಫೆಕ್ಟ್ ಉಪ್ಪುಂಡು. ಡಾಕ್ಟ್ನಕುಲು ಪನ್ಪೆರ್ ನಿಕ್ಲು ಹೆಚ್ಚ ಬೇನೆದ ಮಾತ್ರೆ ಅವುಂದು ತಿನೊಡ್ಚಿಂದ್. ಅಂಚಾದ್ ನಮ್ಮ ಮಾತ್ರೆ ಮಾತ ಹೆಚ್ಚದ ತೊನ್ನೆ ಎಡ್ಡಾತ್. ಈ ಕೂಳಿಡ್ ಈ ಕೂಳಿಡ್ ಉಂಡತೆ, ಕೂಳಿಡೊಂಜಿ ಈ ತರೆ ಕುಜಲ್ದ ಲೆಕ್ಕಂತಿನ ಒಂಜಿ ಪುರಿ ಇಪ್ಪುಂಡು, ಎಲ್ಯ ಸಪೂರದ. ಅವು ಏರೆಗ್ಲ ಅಂಚ ತೋಜುಜಾತ್ ಸುಲಭಡು. ಐಕ್ ದಾದ ಮಲ್ಪೊಡು ಪನ್ನಗ ನಮ ಈ ತಿಪ್ಪಿ ಉಂಡತೆ, ಈ ತಿಪ್ಪಿನ ಗುದುದು ಪೊಡಿ ಮಲ್ತುದು ಐಕ್ ನಮ್ಮನ ಪುಂಡಿಡು ಒಂಜಿ ಪುಂಡಿ ಉಪ್ಪು ಪಾಡೋಡು. ಒಂಜಿ ಪುಂಡಿ ಉಪ್ಪು ಪಾಡ್ದು ಸಾಧಾರಣ ಒಂಜಿ ರಡ್ಡ್ ಮೂಜಿ ಲೋಟ ನೀರು ದಾತ್ ಒಂಜಿ ತೋಪುಗು ಪಾಡ್ದು ಅವೆನ್ ತಿಪ್ಪಿನ್ಲ ಗುದುದು ಪಾಡ್ದು ಐಕ್ ಒಂಜಿ ಪುಂಡಿ ಉಪ್ಪು ಪಾಡ್ದು ಅವೆನ್ ಬೇಯ್ಪಾವೊಡು. ಸರಿ ಬೇಯೋಡು. ಸರಿ ಬೇಯ್ತುದು ಕಣೇರ್ ಬಿಡೋಡು. ಅವು ಆ ರೀತಿ ಗೊತ್ತುಂಡೆ. ಇಂದೆ ಯಾನಿತ್ತೆ ತೋಜ ನಿಕ್ಲೆಗ್ ಯಾನ್ ಇನಿ ಒಂಜಿ ಮರ್ದದ ತೋಜ್ಪಾವೆ. ಈ ಕೂಲಿ ಬೇನೆ ಇತ್ತುಂಡ, ಕೂಲಿ ಬೇನೆ ಇತ್ತಿನಕುಲು ತೂಲೆ ಉಂದು ದಾದ ಗೊತ್ತುಂಡೆ, ತಿಪ್ಪಿ. ನಮ್ಮ ತಾರಾಯಿದ ತಿಪ್ಪಿ. ಉಂದು ತಿಪ್ಪಿನ ಒಂಜಿ ತಿಪ್ಪಿನ ತುಂಡು ಮಲ್ತುದು ಪಾಡೊನ್ಲೆ, ಪೊಡಿ ಪೊಡಿ ಮಲ್ತು ಪಾಡ್ಲೆ. ಮಲ್ತು ಪಾಡ್ದು ಐಕ್ ಒಂಜಿ ಪುಂಡಿ ಉಪ್ಪು ಪಾಡ್ಲೆ. ಪಾಡ್ದು ಉಂದು ತೂಲೆ ಮಸ್ತ್ ನೀರು ದೀವಂದೆ ಉಂದು ಸರಿ ಬೇಯೋಡು. ಸರಿ ಬೇಯ್ತುದು ನೀರು ಕೆಂಪಾಪುಂಡು, ನಾನು ತೋಜ್ಪಾವೆ ಕೆಂಪಾಪುಂಡು. ಕೆಂಪಾಯಿನಡು ಬೊಕ್ಕ ಉಗುರು ಬೆಚ್ಚ ಉಪ್ಪುನಾಗ ಬಾಯಿ ಮುಕ್ಕುಲೋಡು. ಐಟ್ ಈ ಕೂಲಿ ಬೇನೆ ಜಿಮ್ ಜಿಮ್ ಪನ್ಪಿನ ಪೂರ ನೆಟ್ ಕಮ್ಮಿ ಆಪುಂಡು. ಮಲ್ತು ಕೂಲಿ ಬೇನೆ ಇತ್ತಿನಕುಲು ಮಲ್ತು ತೂಲೆ. ಉಂದು ಗುದುದು ಉಪ್ಪು ಪಾಡ್ದಿನ ಒಂಜಿ ತಿಪ್ಪಿ ಬೇಯ್ಪಾಯಿನ ನಮ ಅಂಚ ಉಪ್ಪು ಪಾಡ್ದು ತಿಪ್ಪಿನ ಬೇಯ್ಪಾದ. ಈ ರೀತಿ ಗುದುದು ಬೇಯ್ಪಾದ್ ಉಪ್ಪು ಪಾಡ್ದು ಬೇಯ್ಪಾವೊಡು. ನಮ ಚೂರು ಮಲ್ಲ ಇತ್ತೆ ತೆಲ್ಯ ಪುರಾಂಡ ಮಲ್ಲೆಜ್ಜಿ ಗುದುದು ಬೇಯ್ಪಾವೊಡು. ಕಣೇರ್ ಬರೊಡು ಸರಿ. ತುಲೆ ಪಾತ್ರೆ ಸಮೇತ ಕಪ್ಪಾತುಂಡು ತುಲೆ. ಅಂಚ ಕಣೇರ್ ಬತ್ತುದು ಅವೇನು ನಮ್ಮ ಉಗುರು ಬೆಚ್ಚ ನೀರು ತಿಪ್ಪಿದ ತುಂಡು ನಂಕ್ ಬೊಡ್ಚಿ, ಖಾಲಿ ನೀರು ಉಂಡತೆ ಕಣೇರ್ ನೀರು ಅವೇನು ಒಂಜಿ ಲೋಟೆಗ್ ಪಾಡ್ದು ಪನ್ನಗ ಜೋರು ಬೆಚ್ಚಾತ್. ಉಗುರು ಬೆಚ್ಚ ನೀರುನು ಬಾಯಿ ಮುಕ್ಲೋಡು. ಒಂಜಿ ರಡ್ಡ್ ಮೂಜಿ ಸರ್ತಿ ಬಾಯಿ ಮುಕ್ಲೋಡು. ಒಂಜಿ ಒರ ಮುಕ್ಕುಳಿದ್ದು ಒಂಜಿ ಪೊರ್ತು ಒಂತೆ ಪೊರ್ತು ಆನಗ ಕುಡ ಒಂಜಿ ವೇಳೆ ಶೆಡ್ತುಂಡ ಕುಡ ಐಟೆ ಬಾಯಿ ಮುಕ್ಲೋಡು. ಬೊಕ್ಕ ತಡಾದ್ ಕುಡ ಒರ ಐಟೆ ಬಾಯಿ ಮುಕ್ಲೋಡು. ಅಂಚೊಂಜಿ ರಡ್ಡ್ ಮೂಜಿ ಸರ್ತಿ ಐಟೆ ಬಾಯಿ ಮುಕ್ಲೋಡು. ಆನಿ ಬಾಯಿ ಮುಕ್ಲಿದಾದ್ಲ ನಿಕ್ಲೆಗ್ ಫುಲ್ ಕಮ್ಮಿ ಆತಿಜಿ ಪಂಡ ಮೊನದಾನಿಲ ಅವೇನೆ ಮಲ್ಪುಲೆ. ಅಂಚನೆ ಐಟೆ ಬಾಯಿ ಮುಕ್ಕುಲೆ. ಐಟ್ ಬಾಯಿ ಮುಕ್ಕುಲ್ಂಡ ಐಟ್ ಪೂರ್ಣ ಗುಣ ಆಪುಂಡುಂದು ತೆರಿದಿನಕುಲು ಪನ್ಪೆರ್. ಬೊಕ್ಕ ನಿಕ್ಲೆಗ್ ಉಂದು ಸಾಧಾರಣ ನೆತ್ತ ರಿಸಲ್ಟ್ ಏತ್ ಪಂಡ 100ಕ್ 99 ಜನಕ್ಲೆ ನೆತ್ತ ಎಡ್ಡೆ ರಿಸಲ್ಟ್ ತಿಕ್ಕುದುಂಡು. ಮಲ್ತುದು ತೂದಾದ್ ಪನ್ಪುನಂಚಿನ ಒಂಜಿ ಉಂದು ನಿಕ್ಲೆಗ್ ಮರ್ದ್. ಅಂಚಾದ್ ಏರೆಗ್ ಕೂಳಿ ಬೇನೆ ಉಂಡಾ ಅಕುಲು ಅಂಚ ಮಲ್ಪುಲೆ, ಇಜ್ಜಂದಿನಕುಲು ಬೊಡ್ಚಿ. ತೂಲೆ ಒರಿಯೆರೆಗ್ ಮಸ್ತ್ ಇಷ್ಟ ಬೀಟ್ರೋಟ್, ಆಂಡ ಒರಿಯೆರೆಗ್ ಇಷ್ಟನೇ ಇಪ್ಪುಜಿ. ಅಂಚ ಇಷ್ಟ ಇಜ್ಜಂದಿನಕುಲು ತೂಲೆ ಈ ರೀತಿ ಮಲ್ಪುಲೆ. ಒಂಜಿ ಬಣಲೆ ದೀಲೆ ಒಂತೆ ಎಣ್ಣೆ ಪಾಡ್ಲೆ ಐಕ್ ಒಂಚೂರು ಬೆಳ್ಳುಳ್ಳಿ ಪಾಡ್ಲೆ ನನ ಒಂಜಿ ರಡ್ಡ್ ದಾಸೆಮಿ ಪಾಡ್ಲೆ ದಾಸೆಮಿ ಪಾಡ್ದು ಒಂಚೂರು ಕಾಯಿನಾಗ ನಮ್ಮ 3 ದಿನ ಅಂಚಿನ ಬೀಟ್ರೋಟು 3 ದಿನ ಅಂಚಿನ ಬೀಟ್ರೋಟು ಬೊಕ್ಕ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಒಂದು ಪೂರ ಪಾಡ್ಲೆ ಬೋಡಿತ್ತಿನ ರಡ್ಡ್ ಕಾಯಿ ಮುಂಚಿಲ ಪಾಡ್ಲೆ ಯಾ ಮಾತ್ರ ಪಾಡೊಂದಿಜ್ಜಿ ಬೊಕ್ಕ ಒಂದೆ ಉಂದೆನ್ ಪಾಡ್ದು ನಮ್ಮ ಲಾಯ್ಕ್ ಮಲ್ತ್ ಮೂಪೊಡು ಲಾಯ್ಕ್ ಮಲ್ತ್ ಮೂತುದು ಉಂದೆನ್ ಒಂಚೂರು ಬಾಯಿ ಮುಚ್ಚಿದ್ ದೀವೊಡು ಬಾಯಿ ಮುಚ್ಚಿ ದೀದು ಒಂತೆ ಬೇಯೋಡು ಅವು ಐಕ್ ಒಂತೆ ನೀರ್ಲ ಪಾಡ್ಲೆ ನೀರು ಪಾಡ್ದು ಉಪ್ಪು ಪಾಡ್ಲೆ ಉಪ್ಪು ಪಾಡ್ದು ಅವು ಒಂತೆ ಸರಿ ಬೇಯಾಡು ಬೇಯ್ತಿನೆಡ್ದು ಬೊಕ್ಕ ನಮ್ಮ ಐಕ್ ಒಂಜಿ ಮುಂಚಿ ಒಂತೆ ಮುಂಚಿ ಒಂಜಿ ಐಕ್ ಏತ್ ನಿಕ್ಲೆಗ್ ಗೊತ್ತಾಪುಂಡು ಸಾರಾಯಿ ಪೂರ ಪಾಡ್ರೆಜ್ಜಿ ಅಂಚ ಒಂಜಿ ಎಲೆನ್ಮ ಮುಂಚಿ ಒಂತೆ ಕೊತ್ತಂಬರಿ ಉಂದೆನ್ ಪೊತ್ಪೊಡು ಪೊತ್ತುದು ಅವೆನ್ ಕಡೆದು ತುಲನೆಕ್ ಸೇರ್ಪಾಯೆ ಇತ್ತೆ ಒಂದು ಬಾರಿ ಶೋಕುದ ಅಂಚನ ವೀಡಿಯೋ ತೂಯಾರ ನಿಕುಲು ನೆತ್ತ ಪ್ರಯೋಜನವನ್ನು ಅಗತ್ಯ ತಿನಕುಲು ಪಡೆವೊನ್ಲೆಂದ್ ಪಂಡುದು ಬೊಕ್ಕ ಇನಿ ಒಂಜಿ ನಿಕ್ಲೆಗ್ ಕೂಳಿ ಬೆನ್ನದ ತೋಜಪಾದೆ ಅಂಚನೆ ಅಡಿಗೆಲ ಒಂಜಿ ಚೂರು ತೋಜಪಾದೆ ಪಂಡ ಸಿಂಪಲ್ ಆದ್ ತೋಜಪಾದೆ ಪೂ ನಿಕ್ಲೆಗ್ ಇಷ್ಟ ಆಂಡ್ ಪಂಡುದು ಮಲ್ಪುಲೆ ಬೊಕ್ಕ ಮಾತ ಪೊಕ್ಕಡೆ ಪೊಕ್ಕಡೆ ಪನ್ಪುನ ಎಂಕ್ ಇಷ್ಟ ಅಜ್ಜಿ ಅಂಚಾದ್ ಯಾನ್ ಗೊತ್ತುತ್ತಿನೆನ್ ಮಾತ್ರ ಪನ್ಪುನ ನಿಕ್ಲೆಗ್ ಅಂಚ ಒವ್ವು ಇಷ್ಟ ಆಂಡಂದ್ ಪನ್ಲೆ ಇಷ್ಟ ಆಂಡ ಉಪಯೋಗ ಮಲ್ತೊನ್ಲೆ ಬೊಕ್ಕ ನಿಕ್ಲೆನ ಫ್ರೆಂಡ್ಸ್ಗ್ ರಿಲೇಟಿವ್ ಏರೆಗ್ ಮಾತ ನಿಕ್ಲೆಗ್ ಗುರ್ತಾಂಡಕ್ಲೆ ಮಾತ ಒಂದು ಲಿಂಕ್ನ್ ಶೇರ್ ಮಲ್ಪುಲೆ ಅಕುಲ್ಲ ಈ ಪ್ರಯೋಜನ ಪಡೆವಡನ್ ಪಂಡುದು ಇನ್ನಿತ ವಿಡಿಯೋನ್ ಮುಗಿಪೆ ಬೊಕ್ಕ ಎಂಕ್ ಹಾಯ್ ಪಂತಿನಕ್ಲೆಗ್ ಮಾತೆರೆಗ್ಲ ಹಾಯ್ ಅಂಚನೆ ಎಂಕ್ ಕಮೆಂಟ್ ಮಲ್ದಿನಕ್ಲೆಗ್ ಮಾತೆರೆಗ್ಲ ಹಾಯ್ ಬೊಕ್ಕ ಸೊಲ್ಮೆಲು ಎನ್ನ ವೀಡಿಯೋ ತೂತಿನಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ಏಪಲ ತೂವೊಂದುಪ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಅಂದ್ ಕೇನೊಂದು ಇನ್ನಿತ ವಿಡಿಯೋನ್ ಮುಗಿಪೆ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.